ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ನಿಖಲ್ ನೋಟಿಗೆ ಹೇರ್ ರಿಲೇಟೆಡ್ ಇನ್ಫಾರ್ಮೇಟಿವ್ ವೀಡಿಯೋ ಶೇರ್ ಮಾಡ್ತಂದಿಲ್ಲ. ಒಂಜಿ ಬೆಸ್ಟ್ ಹೇರ್ ರೀಗ್ರೋತ್ ಆಯಿಲ್ ಎಂದೇ ಪನೊಲಿ ನಿಕ್ಲೆಗ್ ಈ ಆಯಿಲ್ನ ನಿಖಲ್ ಟ್ರೈ ಮಂತದ್ಲ ತೂವೊಲಿ. ಆ್ಯಂಡ್ ನೆಟೆ ಯಾನು ಒಂಜಿ ಕಡಾಯಿಗೆ ತೊಂದೆ ಆ ಕಡಾಯಿಗೆ ಅರ್ಧ ಬೌಲ್ ದಾತ ನೀರು ಪಾಡೊಂದು ಲಾಯ್ಕಾದ ಕೊದ್ದಿಯಾದ ಗ್ಯಾಸನ್ನು ಸಿಮ್ಮಡ್ದಿ ಒಂದುಲ್ಲೆ ಇತ್ತೆ ಮುಂದೆಕ್ ಇತ್ತೆ ಕೊದ್ದಿ ಬೊಕ್ಕ ನಮ್ಮ ಒಂಜಿ ಬೌಲ್ ದಿವೋ ನೋಡು. ಸೊ ಯಾನಟೆ ಮಣ್ಣದ ಬೌಲ್ ತೊಂದೆ ಈ ಮಣ್ಣದ ಬೌಲುಡು ಒಂದು ಲೆಫ್ಟ್ ಪನ ಯೂಸ್ ಮಂತದ ಒರಿದಿನ ಎಣ್ಣೆ ಇತ್ತಿನ ಕಾರಣ ಅವೇನು ವೇಸ್ಟ್ ಮಂತನ ಬದಲು ಏನು ಐಕೆ ಏನೊಂಚೂರು ಕ್ಯಾಸ್ಟರ್ ಆಯಿಲ್ ಆ್ಯಡ್ ಮಂತನೊಂದುಲ್ಲೆ. ಈ ಕ್ಯಾಸ್ಟರ್ ಆಯಿಲ್ ನಮ್ಮ ನೆತ್ತಿಗೆ ತಂಪು ಕೊರ್ಪುಂಡು ಅಂಚನೆ ಅವೇನು ಜಾಸ್ತಿ ಯೂಸ್ ಮಂತಂಡ ನಿಕ್ಲೆಗ್ ಜಿಡ್ಡಿಪ್ಪುನ ಕಾರಣ ವಾಶ್ ಮಂತನಾಗ ಹೇರ್ ಬ್ರೇಕೇಜ್ ಆಪುನ ಚಾನ್ಸಸ್ಲೇ ಇಪ್ಪುಂಡು. ಆ್ಯಂಡ್ ಸೆಕೆಂಡ್ ಒನ್ ಕೋಕೋನಟ್ ಆಯಿಲ್ ಒಂದು ಆಯ್ನಾತ್ ಪ್ಯೂರ್ ಆದಿತ್ತಂಡನೆ ಎಡ್ಡೆ ನೆಟೆ ಆ್ಯಂಡ್ ಪ್ಯಾರಾಶೂಟ್ ಆಯಿಲ್ ಯೂಸ್ ಮಂತೊಂದುಲ್ಲೆ. ಆ್ಯಂಡ್ ಒಂದು ಇತ್ತೆ ರಡ್ಡಲ ನೀಟಾದ ಹೀಟ್ ಆವಡು ಇತ್ತೆ ಒಂದು ಹೀಟ್ ಆಯ್ಬೊಕ್ಕ ಅವೇನು ತಿರ್ತದಿ ಒಲ್ಲೆ ಆ ಬೌಲನ್ನು ಐಕ್ 5 to 6 ಡ್ರಾಪ್ಸ್ ತಾತ್ ಲ್ಯಾವೆಂಡರ್ ಆಯಿಲ್ ಪಾಡೊನ್ಲೆ ನಿಕಲ್ನ ಹೇರ್ ಕನ್ಸಿಸ್ಟೆನ್ಸಿದ ಮಿತ್ತೆ ಈ ಆಯಿಲ್ ನಿಕಲ್ ಪ್ರಿಪೇರ್ ಮಂತೊನ್ನೆ. ಇತ್ತು ನಿಕಲ್ ಒಂಜಿ ಕೋಂಬುದ ಹೆಲ್ಪ್ಗೆ ತಂದು ನಿಕಲ್ನ ಸ್ಕ್ಯಾಲ್ಪ್ಗೆ ನೀಟ್ ಅದು ಉಗುರು ಬೆಚ್ಚ ಇಪ್ಪುನಗನೆ ಆಯಿಲ್ ರಬ್ ಮಂತೊಂದು ಬರೋಡು. ನಿಕ್ಲೆ ಕೈಟ್ ಒಂತೆ ಮೆಸ್ಸಿ ಆಪುಣೊಂದಿತ್ತಂಡ ನಿಕಲ್ ಕಾಟನ್ ಬಾಲ್ನ ಯೂಸ್ ಮಂತ್ಪೊಲಿ. ಸೊ ಲ್ಯಾವೆಂಡರ್ ಆಯಿಲ್ ಎಂಚೊಪ್ಪುಣೊಂದು ವೀಡಿಯೋಡಿಯನ್ನ ನಿಕ್ಲೆಗೆ ತೋಜ ಅಂದುಲ್ಲೆ. ಆ್ಯಂಡ್ ಮುಂದೆ ನಿಕಲ್ ನೀಟಾದ ಸ್ಕ್ಯಾಲ್ಪ್ಗೆ ರಬ್ ಮಂತ್ಪುನ ಹಿಡ್ದು ಬ್ಲಡ್ ಸರ್ಕ್ಯುಲೇಷನ್ ಇಂಪ್ರೂವ್ ಆದ ಹೇರ್ ರೀಗ್ರೋತ್ ಆಯ್ರೆ ಹೆಲ್ಪ್ಫುಲ್ ಆದಿಪ್ಪುನು. ಥ್ಯಾಂಕ್ ಯು.